Hello guys, ನಮಸ್ಕಾರ ಮಾತೆರೆಗ್ಲ. Welcome back to Disha's vlog. ಎಂಚೊಲ್ಲರು ಮಾತೆರ್ಲ? ಮಾತೆರ್ಲ ಸೌಖ್ಯತೆ? ಯಾಲ್ನ ಮಸ್ತ್ ಸೌಖ್ಯ ಉಲ್ಲೆ ಗೈಸ್. ಬೊಕ್ಕ ಬ್ರೇಕ್ಫಾಸ್ಟ್ ಪೂರ ಆಂಡತಿ ನಿಕಲ್ನ? ಎನ್ನಲ ಬ್ರೇಕ್ಫಾಸ್ಟ್ ಪೂರ ಆಂಡ್. ಆ್ಯಂಡ್ ಮಾರ್ನಿಂಗ್ ಲಕ್ಕದು ಒಂಚೂರು ಬೋರ್ ಬೋರ್ ಆವೊಂದಿತ್ತು. ಸೊ ಅಂಚಾದ್ ಕಾಂಡೆನೆ ವ್ಲಾಗ್ ಸ್ಟಾರ್ಟ್ ಮಂತೊಂದುಲ್ಲೆ. ದಾದಾಂಡಲ ಇಂಚನೆ ಎನ್ನ ಇತ್ತೊಂಜಿ ಡೇ ಇಂಚ ಉಂಡು ತೋಜ್ಪಾಗ ಅಂದ್, ವ್ಲಾಗ್ ಮಲ್ಪುಗ ಅಂದ್. ಆ್ಯಂಡ್ ಅಂದೆ ಎನ್ನ ಕುಜಲ್ ತೂಲೆ. ಇನಿ ಒಂಥರ ನಿಕ್ಲೆ ಆಯ್ಲಿ ಆಯ್ಲಿ ತೋಜೊಂದು. ಫುಲ್ ಎಣ್ಣೆ ಪಾಡ್ದಿತ್ತೆ. ಏ ತಾಪುನ ಎನ್ನ ಕೈಡ್ದು ಆತ್ ಎಣ್ಣೆ ಪಾಡ್ದಿತ್ತೆ. ದಾಯೆ ಪಂಡ ಇಂಕ್ ಕಣ್ಣು ಸೂ ಬರೊಂದಿತ್ತುಂಡ, ಅವೇ ಕಣ್ಣು ಉರಿ ಬರೊಂದಿತ್ತುಂಡ. ಐಕೆ ನಮ್ಮ ಪಂಡೇರು ತರೆ ಕೊಂತ ಎಣ್ಣೆ ಪಾಡು, ಕುಜಲ್ ತೆಪ್ಪದ ಕೂರ್ಲ ಕಾತನು ಮರ ಕಟ್ಟದು ಪೋತುಂಡು, ಎಣ್ಣೆ ಪಾಡು ಸರಿ ಆಪುಣು. ಸೊ ಐಕ್ ಬೋಡಾದ್ಯಾನು ಎಣ್ಣೆ ಪಾಡ್ನಿ ತರೆಕ್ ಸರಿ. ಯಾನ್ ಎಣ್ಣೆ ಪಾಡಂದಲ್ಲ ಟೈಮ್ ಆಂಡ್ ಸುಮಾರು. ದಾಯೆ ಯಾನ್ ಎಣ್ಣೆ ಯೂಸ್ ಮನ್ಪುಜವೆ, ಹೇರ್ಗ್ ಸಿರಮ್ ಪಾಡ್ನತೆ. ಅಂಚಾದ್ ಟೈಮ್ ಆಂಡ್ ಸುಮಾರು. ಇತ್ತ ಒಂತೆ ಓಕೆ. ನಾನೊಂಜಿ ಇಂದು ಎಣ್ಣೆ ಪಾಡ್ದಾಣತ. ಸೊ 20 ಮಿನಿಟ್ಸ್ ಬುಡ್ದು ನಾನ ಫ್ರೆಶ್ ಅಪ್ ಆವೊಡು. ಮೊಕದಾಗುತ್ತುಂಡೆ. ದೇವರಿ ದೇವರಿ. ಗುಂಡಡ್ಕು ಗುಂಡಿಡು ಗುಂಡಿಡುಕುಲ್ ದಿಲ ಕಾತನೆ ನಾನು. ಒಕದಾಗುತ್ತುಂಡೆ. ಈ ಸೈಡ್ಲ ಬ್ಲ್ಯಾಕ್, ಬ್ಯಾಕ್ಗ್ರೌಂಡ್ಲ ಬ್ಲ್ಯಾಕ್, ಏನ ಡ್ರೆಸ್ಲ ಬ್ಲ್ಯಾಕ್. ಸೊ ಎಂಚ ತೋಜೊಂದುಲ್ಲ ಗೊತ್ತುಜಿ. ಇಂಚ ಮತ್ತನೆ ಶೋಕ್ ಬರ್ಪೇನ ಅಂದತಿ. ಬೊಕ್ಕ ಸಾಂಗ್ಸ್ಗೆ ಏನೊಂದಿತ್ತು, ಒಂಚೂರು ಇಗ್ನೋರ್ ಮನ್ಪ್ಲಿ ಸೌಂಡ್ಸ್ಗೆ ಏನಂತ. ಪಂಡ ನಮ್ಮ ನಾಮಂತಿಲ್ಲಡ್ ಸಾಂಗ್ ಪ್ಲೇ ಮಂತೊಂದುಲ್ಲೆರ್. ಮುಲ್ಪ ಕೈತಲ್ ಕೈತಲ್ ಇಲ್ಲತೆ. ಸೊ ದಾಲ ಮನ್ಪೆರ್ಲ ಜಂಕು ಲೈಕುಲೊಂದು ಮಲ್ಪುಗ ಪಂಡ ವ್ಲಾಗ್ ಕ್ಲಾರಿಟಿ ಇಜ್ಜಿ, ಕ್ಲಿಯರ್ ಅದು ಬರ್ಪುಜಿ ಗೊತ್ತಂಡೆ. ಮುಲ್ಪ ಬಂತೇನೆ ಶೋಕ್ ಬರ್ಪುಂಡು. ಸೊ ಅಂಚಾದ್ ಮುಲ್ಪ ಕುಲೊಂದು ಮಲ್ತೊಂದುಲ್ಲೆ. ಗೈಸ್, ಎಂಚ ಬರೊಂದುಂಡು ವ್ಲಾಗ್ ಅಂದ್ ಪನ್ಲೆ. ಸುರು ಫಸ್ಟ್ ಟೈಮ್ ಎನ್ನ ವ್ಲಾಗ್ಸ್ ತೂವೊಂದುಲ್ಲರ್ ನಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಓಕೆನಾ? ಇಷ್ಟಾಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಓಕೆ. ಇಷ್ಟ ಆಯ್ತು ನಾನು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂತ ಪನ್ಪುಜಿ ನಿಕಲ್ಡ. ಪಂಡ ನಿಕ್ಲೆಗ್ಲ ನಿಕ್ಲ ಇಷ್ಟ ತೂವೊಡತೆ. ಸೊ ಅಂಚಾದ್ ಫಸ್ಟ್ ಟೈಮ್ ತೂವೊಂದಿತ್ತಂಡ ಇಷ್ಟ ಆಂಡ ಎನ್ನ ವ್ಲಾಗ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಅಂಚೆನೆ ನಿಕ್ಲ ಫ್ರೆಂಡ್ ಅಕ್ಲೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ, ಓಕೆನಾ? ಐನಾತ್ ಜಾಸ್ತಿ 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 ಸಬ್ಸ್ಕ್ರೈಬರ್ ಆವೊಡು. ಸೊ ನಮ್ಮ ಫ್ಯಾಮಿಲಿ ಉಂಡತೆ, ಯೂಟ್ಯೂಬ್ ಫ್ಯಾಮಿಲಿ ಮಲ್ಲ ಆವಡ ಒಂಜಿ ಒಂಜಿ ಡ್ರೀಮ್ ಎನ್ನ, ಗೊತ್ತಾಂಡೆ? ಸೊ ಅಂಚ ಓಕೆ. ಇತ್ತೆ ತೂವೊಡು. ಚಾ ಪೂರ ಪರ್ದಾಂಡೆನ್ನ. ಇನ್ನು ಇಂಕ್ಲಿಗೆ ಚಾಕ್ ಪೂರಿ ಬಾಜಿ ಗಾಯ್ಸ್. ಇತ್ತೆ ಅಮ್ಮ ದಾದ ಮಲ್ತೊಂದುಲ್ಲೇರು ತೂವೊಡು. ಗೊತ್ತು ಜಾಡ್ ದಾದ ಮಲ್ತೊಂದುಲ್ಲೇರಿಂದು. ಉಲ ಇತ್ತೇರು ಅಟಿಲ್ಲ ಕೋನೆಡು. ಮೇ ಬಿ ಕಜಿಪ್ ಮಲ್ತೊಂದುಪ್ಪೇರು. ಸೊ ಪೋಯ್ ನಮ್ಮ ತೂಕ ಎನ್ನ ಅಮ್ಮ ದಾದ ಮಲ್ತೊಂದುಲ್ಲೇರಿಂದು. ಪಂಡ ಅಮ್ಮಗ್ ಉಪದ್ರ ಕೊರ್ಜಿನ ಉಂಡತಿ. ಇಂಕ್ಲ ಆಪುಜಿ. ಒಂಜಿ ದಾದನಲ ಪೋದು ಕಿರ್ಕಿರಿ ಕಿರ್ಕಿರಿ ಮಂತ್ ಬರ್ಕ, ಓಕೆನಾ? ಬಲೆ ಪಿದಡ್ಗ. ಲೈಟ್ ಪೊತೊಂದೆ ಉಂಡು ಒಕ್ಕಡೆ. ಮಲ್ಲೇಜಿ ಕರೆಂಟ್ ಬಿಲ್ ಬರ್ಪುಜದ ಗೊತ್ತಾಡು. ಮಾಮಿ, ಅಮ್ಮ, ಅಮ್ಮ. ಸೊ ಎನ್ನ ಅಮ್ಮ, ದೇವರೇ, ಎನ್ನ ಅಮ್ಮ ಕಜಿಪ್ ಕಜಿಪ್ ಮಲ್ತೊಂದುಲ್ಲೇರು ಗಾಯ್ಸ್. ಕಜಿಪ್ಪು ದಾದ ಕಜಿಪು ಅರೆಡನೆ ಕೇನುಗ. ಹೆಂಗ್ ಗೊತ್ತುಂಡು ಆಂಡಲ ಅರೆಡನೆ ಕೇನುಗ. ತುಲೆ ನಮ್ಮ ಮೂಲುಲ್ಲೇರು ನಮ್ಮ ಮಲ್ಲಿಕಕ್ಕ. ನೇ ಒಂತೆ ಉಂತುದು ಇಂಚಿ ತಿರ್ಗ್ಲೇ. ಸ್ಲೋ ಮೋಷನ್ ತಿರ್ಗ್ಲೇಗೆ, ಸ್ಲೋ ಮೋಷನ್. ದುಂಬುದ ಕಾಲದಕುಲು ತಿರ್ಗಿಲಕ್ಕ. ಹಲೋ ಇಂದೇ ದಾದ ಮಂತೊಂದುಲ್ಲಾರು? ನುಪ್ಪುನು ಮಂತೊಂದುಲ್ಲೇರಿತ್ತೆ. ನಮ್ಮ ಕಜಿಪ್ ದಾದೆ ಮಮ್ಮಿ? ಚಿಕನ್ ಪುಳಿ ಮುಂಚಿ. ಆ ಇನಿ ಚಿಕನ್ ಪುಳಿ ಮುಂಚಿ ಗಾಯ್ಸ್. ನಮಕಿನಿ ಚಿಕನ್ ಪುಳಿ ಮುಂಚಿ. ಮಲ್ಲಿಕಕ್ಕ ಇಂಚ ಚಿಕನ್ ಪುಳಿ ಮುಂಚಿ ಮನ್ಪೇರನ್ ತೂಕ. ದಾದೆ ಗೊತ್ತುಂಡೆ? ಬೊಕ್ಕ ಕೆಲವೊಂದು ಜನ ಪನ್ಪೇರು ಇಂಕ್ ದಾದೆ ಪಂಡ ಸೇಲೆ ಕಟ್ಟದ ಪಾತೇರ್ನೊಂದು. ಆ್ಯಕ್ಚುಲಿ ಯಾನ್ ಸೇಲೆ ಕಟ್ಟದ ಪಾತೇರ್ನ ಯಾನ್ ಪಾತೇರ್ನ ಇಂಚ. ಏನ ಅಮ್ಮನೊಟ್ಟಿಗೆ ಯಾನ್ ಪಾತೇರ್ನ ಉಪ್ಪುನ ಸ್ಟೈಲೇ ಇಂಚ. ಯಾನ್ ಅಮ್ಮಗ್ ಕಿರಿಕಿರಿ ಆಪುಂಡು ಸಮಥಿಂಗ್ ದಾದನ ಇತ್ತಿನ್. ಅಮ್ಮಗ ಕಿರಿಕಿರಿ ಆಪುಂಡ. ದಾದ ಕಿರಿಕಿರಿ ಮಲ್ತೆ ಯಾನ್? ನೇ ಕಿರಿಕಿರಿ ಆಪುಂಡು ಈರೆಗೆ ಯಾನ್ ಪಾತೇರ್ನ? ಏರ್ ಪಂಡಿ ನೀರು. ಏರಂದು ಗೊತ್ತು ಜಿಂಕ್. ಯಾನ್ ಪಾತೇರ್ ನಿಂಚೇನೆ, ನಮ್ಮಲ ಪಾತೇರ್ ನಿಂಚೇನೆ. ನಮ್ಮ ರಡ್ಡ್ ಜನಲ ಪಾತೇರ್ನ ಇಂಚೆನೆ. ದಾಯೆ ನಮ್ಮ ಫ್ರೆಂಡ್ಸ್ ಲಾಕ ಒಲ್ಲ ಗೊತ್ತಂಡೆ. ಅಪ್ಪೆ ಮಗಲ್ಲಕ ಇಜ್ಜೆ ಎಂಕುಲು. ಜನ ಓಪನ್ ಆದ್ ಪನ್ಪುನು, ಎಂಕುಲು ಫ್ರೆಂಡ್ಸ್ ಲಾಕ ಒಲ್ಲ. ಸೊ ಯಾನ್ ಬೊಕ್ಕ ಎಂಕ್ ಸೇಲೆ ಕಟ್ಟ ಪಾತೇರ ಅಭ್ಯಾಸಲ ಇಜ್ಜಿ. ಯಾನ್ ಪಾತೇರ್ನ ಇಜ್ಜಿ, ಯಾನ್ ಇಂಚೆನೇ ಪಾತೇನು. ಎಂಕ್ ಸುಮಾರು ಜನ ಪನ್ಪೇರು ಯಾನ್ ಓಪನ್ ಅಪ್ ಆದ್ ಪಾತೇರು ಏನ್. ಸೊ ಸೇಲೆ ಕಟ್ಟದ ಎಂಕ್ ದಾಲ ಯಾರಿಜ್ಜಿ. ವ್ಲಾಗ್ ಸೇಲೆ ಕಟ್ಟ ದಾದ ಯಾರುಂಡು ಅಂದತ್ತೆ. ಸೊ ಬಲೆ ಮೇರ್ ದಾದ ರೆಡಿ ಪೂರ ಮಂತೊಂದುಲ್ಲೆರ್ ತುಕ. ಇಂದೇ ಇನಿ ದಾದ ಸ್ಪೆಷಲ್ ನಮಕ್? ಚಿಕನ್ ಪುಳಿ ಮುಂಚಿ. ಚಿಕನ್ ಪುಳಿ ಮುಂಚಿಗ್ ರೆಡಿ ಮಲ್ಪುನ ಐತ ಮಲ್ಪುನೇರು. ಓಕೆ, ಚಿಕನ್ ಪುಳಿ ಮುಂಚಿಗೆ ದಾದ ಪೂರ ಬೋಡುಂದು ನಮ್ಮನ ಮೇರು ಮಲ್ಲಿಕಕ್ಕ ರೆಡಿ ಮಂತೊಂದುಲ್ಲೇರು. ಅಕ್ಕ ಪನ್ನುಚ್ಚಿ ಅಮ್ಮ ಪನ್ನೆ. ಅಮ್ಮ ಮಲ್ಲಿ ಪನ್ಪುನಿ ಸೇಲ ಕಟ್ಟುನು. The yeah ನಿಜ ನೆಂಚಲೆ ನೀರೇನು ಆ ಯಾ ನಿಜನ ಅಂಚನೆ ಲೆಪ್ಪುನು. ಎಂಕ್ ವ್ಲಾಗ್ ಬೋರ್ಡ್ ಅದು ಚೇಂಜ್ ಆಯ್ರ ಅಪ್ಪುಜಿ. ಸೊ ಯಾ ನಿತಿಲಕಾನೇ ಉಪ್ಪುನು. ಹ್ಞೂ, ಬಲೆ ನಮ್ಮ ರೆಡಿ ಮಲ್ಪುಗನಾ? ಓಕೆ. ಸ್ಟಾರ್ಟ್ ಮಲ್ಪುಗ. ಮುಲ್ಪ ಪುಳಿ ಮುಂಚಿ ಮನ್ಪೆರ. ನಮ್ಮ ಇನಿ ಟೈಸನ್ ಕೋರಿದ ಮಲ್ತೊಂದುಲ್ಲತೆ, ಗಟ್ಟಿ ಕೋಳಿ ಮನ್ಪೆರತೆ. ಅವು ಪುಳಿ ಮುಂಚಿ ಮಲ್ತೊಂದುಲ್ಲ. ಸೊ ಐಕ್ ಮುಂಚಿದ ತೊಂದೇರು ಏತು ಮಮ್ಮ? ಜಾಸ್ತಿ ಮುಂಚಿ. ಮುಂಚೆ ಜಾಸ್ತಿ ನೋಡ ಅವೇ ಏತು? ಒಂಜಿ 25 ಮುಂಚಿ ಗೊತ್ತುಂಡ. 25 ಮುಂಚಿ. ಇರುವ ಉದ್ದ ಮುಂಚಿ. ಒಂಜಿ ಏಳೆನ್ಮ ಕುದ್ದೆ ಮುಂಚಿ. ಏಳೆನ್ಮ ಕುದ್ಯ ಮುಂಚಿ, ಇರುವ ಉದ್ದ ಮುಂಚಿದೆ ತೊಂದರೆ ಪುಳಿ ಮುಂಚಿಗೆ. ಎಡೆ ಮುಂಚಿ ಮಾಡ್ಯಾರ ಒಂದು. ಪ್ಲಸ್ ಎಡೆ ಮುಂಚೆ ಆ್ಯಡ್ ಮನ್ಪರುಂಡತೆ. ಸೊ ಸ್ಪೈಸಿ ಮಸ್ತ್ ಜಾಸ್ತಿ ತಿನ್ಪುನಕ್ಲು ಬೊಡಿತನ ಜಾಸ್ತಿ ಇದೆ ತೊಲ್ಲೆ. ಜಾಸ್ತಿ ಅಂದ್ರೆ ಜಾಸ್ತಿ ಹಾಪುಂಡು ನೇರ್ದು ಜಾಸ್ತಿ. ಜಾಸ್ತಿ ಹಾಪುಂಡತೆ. ಸೊ నేను పొత్తు తెತ್ತోను ನಮ್ಮ. ಮುಂಚೆ ಎಡ್ಡೆ ಬೆಚ್ಚ ತುಲ. ಹ್ಮ್, ಓಕೆ. ಇತ್ತೆ ಅವೇ ಬಣಲೆಗ್ ಒಂದು ಕೊತ್ತಂಬರಿ ಪಾಡೊಂದುಲ್ಲೆ ರೇತ್. ಒಂಜಿ ಮುಷ್ಟಿ. ಒಂಜಿ ಮುಷ್ಟಿದಾತು. ಒಂಜಿ ಮುಷ್ಟಿ ಚೂರು ಜಾಸ್ತಿ ಬೊಡಿತನ ಪಾಡ್ಲೆ. ಕೊತ್ತಂಬರಿ ಪಾಡ್ದು ಅವೇನು ಒಂಚೂರು ರೋಸ್ಟ್ ಮಲ್ತೊಂದುಲ್ಲೇರು. ರಡ್ಡಿರ ತಾತು ಒಗ್ಗರಣೆ ಸೊಪ್ಪು. ರಡ್ಡಿರೆ ತಾತು ಒಗ್ಗರಣೆ ಸೊಪ್ಪು. ಮಮ್ಮಿ, ಅವು ಒಗ್ಗರಣೆ ಸೊಪ್ಪು ಅತ್ತಿಗೆ, ನೆಸಲ್ ತಪ್ಪುಗೆ. ನೆಸಲ್ ತಪ್ಪು. ಸೊ ನಮ್ಮ ಮುಲ್ಪ ಈ ಸೈಡ್ ಎಂಕುಲು ಒಗ್ಗರಣೆ ತಪ್ಪು ಒಂದು ಪನ್ಪುನು ಗೈಸ್. ಓಕೆ, ನೆಸಲ್ ತಪ್ಪು ಅವು. ನೆಸಲ್ ತಪ್ಪೆ, ತುಳುಟು ನೆಸಲ್ ತಪ್ಪೆ. ನೆಸಲ್ ತಪ್ಪೇನಾ? ಕನ್ನಡ ಒಗ್ಗರಣೆ ಸೊಪ್ಪು. ಬೊಕ ನಮ್ಮ ಒಗ್ಗರಣೆ ಅನ್ಪುನತೆ, ನಮ್ಮ ಒಗ್ಗರಣೆ ಪನ್ಪುನು, ನೆಸಲ್ ತಪ್ಪು. ಓಕೆನಾ? ದಾಸೆಮಿ. ಅರ್ಧ ಸ್ಪೂನ್ ದಾಸೆಮಿ ಪಾಡಿಯರ್ ಗೈಸ್. ಇಂದೆ ತೋಜೊಂದುಂಡತೆ ದಾಸೆಮಿ. ಐಡ್ದಕ್ಕ ಚೂರು ಮೆಂತೆ. ಕಾಲು ಸ್ಪೂನ್ ದಾತು ಮೆಂತೆ. ಕಾಲ್ದಾತೊಂಜಿ ಮೆಂತೆ ಪಾಡೊಂದುಲ್ಲೇರು. ಒಂತೆ ಎಡ್ಡೆ ಮುಂಚಿ. ಒಂತೆ ಎಡೆ ಮುಂಚಿ ಪಾಡೊಂದುಲ್ಲೇರು. ಒಂಜಿ ಸ್ಪೂನ್ ಜೀರಿಗೆ. ಒಂಜಿ ಸ್ಪೂನ್ ಜೀರಿಗೆ ಪಾರ್ದು ಚೂರು ರೋಸ್ಟ್ ಮಲ್ತನ ಅಂಡತೆ. ಯಾವ ಕಾಯಿನ? ಯಾವ? ಗ್ಯಾಸ್ ಬಂದ್ ಮಲ್ತನ ಹಣ್ಣು. ಓಕೆ, ನಾನು ಒಂದೇನು ಪೂರ ಮುಂಚಿ ಬೊಕ್ಕ ಒಂದೇನು ಪೂರ ಒಟ್ಟಿಗೆ ಪಾಡ್ದು ಕಡೆ ನಾಡತೆ. ಚೌಲಿ ಬೇಕಾ ಕಡೆ ಹಣ್ಣು. ಓಕೆ ಗೈಸ್, ಮುಲ್ಪ ಒಂಜಿ ಚಮಚದಾತ್ ತಾರ್ದೆಣ್ಣೆ ಪಾಡೊಂದುಲ್ಲೇರು. ನಮ್ಮ ಕಜಿಪುಗು ಪೂರ ತಾರ್ದೆಣ್ಣೆ ಯೂಸ್ ಮಲ್ಪುನು. ಒಂದಾದಿಕ್ಕೆ ತಾರ್ದೆಣ್ಣೆ? ಅವು ನೀರುಳ್ಳಿ ಫ್ರೈ ಆಯ್ರೆ. ನೀರುಳ್ಳಿ ಫ್ರೈ ಮನ್ಪೆರೆ. ಈಗಿತ್ತೆ ಒಂಜಿ ನಮ್ಗೆ ರಡ್ಡು ಕಂಡೆದಾತ ನೀರುಳ್ಳಿ ಅವು, ಒಂಜಿ ಕಂಡೆದಾತ ನೀರುಳ್ಳಿ ಅವು ಫ್ರೈ ಮಲ್ಪೆ. ಫ್ರೈ ಮನ್ಪೆ ಒಂಜಿ ಕಂಡೆ ಯಾವ. ಸೊ ಒಂಜಿ ಕಂಡೆದಾತ ನೀರುಳ್ಳಿ ಯಾವಗೆ ಫ್ರೈ ಮನ್ಪೆರೆ. ಕಡೆನಾಗ. ಕಡೆನಾಗ ನಂದು ಕಡೆಯಾರನ. ಕಡೆ. ಮೀಡಿಯಂ ನೀರುಳ್ಳಿ ಯಾವತಿ? ಈಜಿ ಅದು ಫ್ರೈ ಅವು. ಅತ್ತಿ, ಮೀಡಿಯಂ ಸೈಜ್ ನೀರುಳ್ಳಿ ಯಾವತ್ತ? ಮೀಡಿಯಂ ಸೈಜ್ ಒಂಜಿ ಕಂಡೆ ಒಂಜಿ ನೀರುಳ್ಳಿ. ಮಲ್ಲ ಕಂಡೆ ನೀರುಳ್ಳಿ ಅವು. ಮಲ್ಲ ಕಂಡೆನಾ? ಐದು ಬೊಕ್ಕ ನೀರುಳ್ಳಿ ಫ್ರೈ ಒಂದುಂಡತೆ. ಸೊ ಇತ್ತೆ ಪತ್ತಾರಿ ತಾತತೆ, ಪತ್ತ ಅರಿ ಬಂತನ ಈಗ ದಾದ? ಪತ್ತರಿ ಬೆಳ್ಳುಳ್ಳಿ ಪಾಡೋಡು. ಎಡ್ಡೆಂಡೆ ಅವು. ಸೊ ಪತ್ತರಿ ತಾತ ಬೆಳ್ಳುಳ್ಳಿ ಪಾಡ್ದು ಚೂರು ಫ್ರೈ ಮನ್ಪ್ಲೆ. ಎಡ್ಡೆ ಕೆಂಪು ಅವಡವ. ಕೆಂಪ ಅವಡಿಗೆ ಶೋಕ್ ಪುಳಿ ಮುಂಚಿಲ ಟೇಸ್ಟ್ ಅದು ಬರ್ಪುಣತೆ ಪಗ್ಗ. ಒಂಜಿ ಅರ್ಧ ಸ್ಪೂನ್ ದಾತು ಸೋಂಪು. ಸೋಂಪು ಪಾಡೊಂದುಲ್ಲೆರ್ ಅರ್ಧ ಸ್ಪೂನ್ ದಾತು. ಇಷ್ಟ ಐತೆ ನಾವು ಪಾಡೋಲಿ, ಇಷ್ಟ ಜನ ಬಡ್ಚಿ. ಸ್ಕಿಪ್ ಮನ್ಪೊಲಿ. ಬೊಕ ನಿಕ್ ಪುಳಿ ಮುಂಚಿ ಗರಂ ಮಸಾಲ ಪೂರ ಪಾಡ್ದಿಜ್ಜ? ಯಾವ್ದು ಆಲ ಪಾಡುಜಿ, ಪಾಡ್ನಾಕು ಪಾಡೋಲಿ. ಇಷ್ಟ ತಿನ್ನಕ್ಲು ಗರಂ ಮಸಾಲ ಪಾಡೋಲಿ ಗೈಸ್. ಬಟ್ ನಮ್ಮ ಗರಂ ಮಸಾಲ ಪಾಡೊಂದಿಜ್ಜ. ದಾಯೆಪಂಡ ನಮಕ್ ಇಷ್ಟ ಆಪುಜಿ ಗರಂ ಮಸಾಲ ಆತು. ಚಕ್ಕೆ ಲವಂಗ. ಚಕ್ಕೆ, ಲವಂಗ ಬೊಕ ಐತ ಗರಂ ಮಸಾಲ ಐಟಮ್ಸ್ ಪೂರ ದಾದುಂಡು ಗೊತ್ತುಂಡೆ, ಅವೇನ್ ಪೂರ ಇಷ್ಟ ತಿನ್ನಕ್ಕೆ ಪಾಡೊಲೈತೆ. ಮೊಗ್ಗು, ಪೂತ ಮೊಗ್ಗು ಅವು ಪೂರ ಪಾಡೋಲಿ. ನೆಕ್ಕೆ ಪಾಡ್ನಾಂಡ? ನೆಕ್ಕೆ ಪಾಡ್ದು ಫ್ರೈ ಮಾಡ್ತದ ಕಡೆ ನಾಂಡ್ ಒಂತೆ ಕೆಂಪೈನೆಟ್ಟು ಫ್ರೈ ಮಾಡ್ಕೊಂಡು ನಾಂಡ್. ಅಂದೆ ಗೈಸ್, ಈತ್ ಕೆಂಪಾಂಡ ಯಾವ? ಈತ್ ಕೆಂಪಾಂಡ. ಈತ್ ಕೆಂಪಾಂಡ ಯಾವ? ಯಾವ ಒಂದು ಕಡೆಯರೆ ಒಂತೆ ಎಣ್ಣೆ ಪಾಡೋಡು. ಬಿಸಲೆಡ್ ಮಂತೊಂದುಲ್ಲೇರು ಗೈಸ್ ಪುಳಿ ಮುಂಚಿ. ಬಿಸಲೆಗೆ ತಾರ್ದೆಣ್ಣೆ ಪಾಡೊಂದುಲ್ಲೇರು. ತಾರ್ದೆಣ್ಣೆ ಬೊಕ್ಕ ಒಂಜಿ ಚಮಚ ತುಪ್ಪ. ತುಪ್ಪ ಪಾಡೋಡೇನಾ? ತುಪ್ಪ ಪಾಡ್ಲೆ ಟೇಸ್ಟ್ ಆಪುಂಡು ಇಜ್ಜಿನ ಮಲ್ಲೆಜ್ಜಿ ಸ್ಕಿಪ್ಲ ಮನ್ಪೊಲಿ. ಎಣ್ಣೆ ಎಡ್ಡೆ ಕಾಯಿನಿ ನೀರುಳ್ಳಿ ನೆಕ್ಕೇತ್ ಕಂಡೆ ನೀರುಳ್ಳಿ ಪಾಡೊಂದುಲ್ಲ. ನಾನು ರೆಡ್ ರೆಡ್ ಕಂಡೆ ಪಾಡ್ದೆ, ಹೆಚ್ಚ ಬೋಡ್ತಿನ ಹೆಚ್ಚ ಪಾಡು. ಕಡೆನಾಗ ಒಂಜಿ ಕಂಡೆ ಪಾಡ್ದೇರು, ಬೊಕ್ಕ ನೆಕ್ ಮಸಾಲಾಗ್ ಒಗ್ಗರಣೆ ದಿನಾಗ ರಡ್ಡ್ ಕಂಡೆದಾತ ನೀರುಳ್ಳಿ ಪಾಡ್ದೇರು. ಹೆಚ್ಚ ಪಾಡ್ನಕ್ಕೆ ಪಾಡೋದು. ಇಷ್ಟು ಎತ್ತಂಡ ಹೆಚ್ಚಲ ಪಾಡೊಲಿ. ತುಪ್ಪದ ಪರಿಮಳ ಎಡ್ಡೆ ಬರೋದು ಅದೇ. ನೀರುಳ್ಳಿ ಎಡ್ಡೆ ಫ್ರೈ ಆಯ್ನ, ಎಡ್ಡೆ ಪಂಡ medium fry okay ಅತೆ? Medium fry. Medium fry ಆನಾಗ ಒಂಜಿ ತುಂಡು ಒಂಜಿ ತುಂಡು ಶುಂಠಿ ಪಾಡೊಂದುಲ್ಲೇರು. ಶುಂಠಿ ಬೆಳ್ಳುಳ್ಳಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡುಜಿ, ತುಂಡು. ಓಕೆ, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದಿಜ್ಜೇರು, ತುಂಡು ಪಾಡೊಂದುಲ್ಲೇರು. ಅವು ಎಡ್ಡೆ ಫ್ರೈ ಆಯ್ನೆ ಒಂಜಿ ಟೊಮೆಟೊ. ಒಂಜಿ ಟೊಮೆಟೊ ಫ್ರೈ ಆಯ್ನೆ. ಒಂಚೂರು ಬಾಡಂಡ ಯಾವ. ಅಡ್ಡಂಡ. ಎನ್ನಡು ಒಂಚೂರು ಒಂದು ಅಣ್ಣ ಯಾವ. ಕೋರಿ ಪುಳಿ ಮುಂಚಿಗೆ ಒಂದು ಪೊಡತೆ ಕೊರೊಟ್ಟಿ. ಕೋರೊಟ್ಟಿ ಇದರ paratha. Paratha, paratha yes, best combination. Chapati paratha best combination guys. ಇತ್ತೆ ನಿಕ್ ಅರಶಿನ ಪಾಡೊಂದುಲ್ಲೇರು, ಕಡೆನಾಗಲ ಪಾಡ್ದಾರತೆ? ಕಡೆನಾಗ ಅಂತ ಪಾಡ್ದೆ. ಕೊಂಚ ಅರ್ಧ ಸ್ಪೂನ್ ಅರಿಶಿನ ಒಟ್ಟಿಗೆ ಒಂಜಿ ಸ್ಪೂನ್ ಮಲ್ತಿನ ಯಾವ, ಅರ್ಧ ಮಲ್ಲ ಸ್ಪೂನ್ ಅಂಡ ಅಂತ ಪಾಡ್ಲೆ, ಎಲ್ಲಿಯ ಸ್ಪೂನ್ ಅಂಡ. ಅರಶಿನ ಜಾಸ್ತಿ ಪಾಡೋದು ಅದಪ್ಪ ಎಡ್ಡೆನಾತ ಕೋರಿ ಸ್ಮೆಲ್ ಬರ್ತೀನಿ. ಸ್ಮೆಲ್ ಬರ್ಪುಂಡು, ಮಂಜಲ್ ಪರಿಮಳ ಬರ್ಪುಂಡು. ಅಂದ. ಜಾಸ್ತಿ ಮಸ್ತ್ ಆಯ್ರ ಬಲ್ಲಿ ನೆಡ್ಡೆಂದು ಐನೆ. ಇತ್ತೆ ಒಂಜಿ ಅರ್ಧ ಸ್ಪೂನ್ ದಾತ್ ಉಪ್ಪು ಪಾಡೊಂದುಲ್ಲೆ. ಅರ್ಧ ಸ್ಪೂನ್ ದತ್ತು ಉಪ್ಪು ಪಾಡೊಂದುಲ್ಲೇರು. ಬೊಕ್ಕ ಅರೆಪುಗು. ಅರೆಪು ಪಾಡ್ನಾಣು ಪಂಡ ಕಡೆನಾಗತ್ತು ಅರೆಪು ಪುರ ಮನೆಗೆ ಪಾಡ್ವತೆ ಬೇಯರ್ ದಿನಾಗ ಪಾಡ್ನಾಣು ತೂದು. ಇತ್ತೆ ಕೋರಿ ಪಾಡ್ನಾಣು. ಮತ್ತೆ ಕೋರಿ ಪಾಡೊಂದುಲ್ಲೇರು. ಒಂದು ನಮ್ಮ ನಮ್ಮ ಓ ಕೋರಿ ಎಂದು ಟೈಸನ್. ಟೈಸನ್ ಕೋರಿ, ಗಟ್ಟಿ ಕೋರಿ ವನ್ಪತೆ ಅವು ಕೋರಿಂದು ಬೇಯರ ಮಸ್ತ್ ಪೊರ್ದೆ ತೊಂಡತೆ. ಮಸ್ತ್ ಬರ್ತದೆ. ಕೆಲವೇರು ಕುಕ್ಕರ್ಡ್ ವಿಸಿಲ್ ದೆತ್ತದು ಬೇಯ್ಪವೇರು, ಅವು ಟೇಸ್ಟ್ ಪೋಪುಣತೆ. ಒಂಜರೆ ಕಿಲೋ ಕೋರಿ ಗೊತ್ತುಂಡೆ. ಒಂಜರ ಕಿಲ ಕೋರಿ. ಸೊ ಶೋಕು ನೆಟ್ಟು ಒಗ್ಗರಣೆಡು ಕೋರಿ ಬೇಯೋಡು ಮಸ್ತ್ ಟೈಮ್ ದೆತ್ತೊಂಡು ಗೈಸ್. ನೀರು ಪಾಡ್ರಿ ಜತೆ ನಿಕ್ಲ ಕೋರಿ ನೀರು ಬಿಟ್ಬಿಡತೆ. ನೀರು ಬುಡ್ಪುಂಡು, ನಿಟ್ಟು ಜಾಸ್ತಿ ಬುಡ್ಪುಜಿ. ಹಾ. ತೂದು ಬಣ್ಣ ಉಂಡು. ನಮ್ಮ ಟೈಸನ್ ಕೋರಿಂಡತೆ ಗೈಸ್, ಅವು ಜಾಸ್ತಿ ನೀರು ಬುಡ್ಪುಜಿಗೆ ನಮ್ಮ. ಬೇಯರ ಪೊರ್ತಾತ. ಆ ಎಸ್, ತೂದು ನೀರು ಪಾಡ್ನ ಅಂಡು. ಇತ್ತೆ ಎಣ್ಣೆಡೆ ಬೇಯಾಡು ಬೊಕ ಒಂಜಿ ಸಿಕೆ ಬನ್ನಾಗ ಬೊಕ್ಕ ನೀರು ಪಣ್ಣ ಉಂಡು. ಸೊ ಕುಡ ಕಂಕನೆ ಮನೆ ಕನೆ ಮಂತ ಮೊರೆ ತರಣ ಅಂಡು ತಿರ್ತಿ ತಿನ್ನಕು ಪೂರ ಮಿತ್ತು ಬತ್ತೆರಣ ಅಂಡು ಅದೇ. ಕಂಕಣ ಭಯಂಕರ ಮೊರೆ ಪುನತ್ತು ಮಿಕ್ಸ್ ಮಲ್ತ ನಾಂಡು ಕಂಕಣ. ಈರ್ ಇಂಗ್ಲೀಷ್ ಬನ್ನಿ ಮಿಕ್ಸ್ ಮಂತ ನಾಡು ಎನ್ನ ತುಳುಟು. ನನ್ನ ಒಂಜಿ ಏತ್ ಪೊರ್ತು ಬೇಯೋಡಿಯೇ? ಒಂದು ಮಸ್ತ್ ಬರ್ತುಂಡು ಬೇಯರೆ. ಆಯ್ದು ಕುಕ್ ಅಡದಿತ್ತೊಲಿ. ಕುಕ್ಕರ್ ಟೇಸ್ಟ್ ಬೋಪುಂಡು. ಇತ್ತೆ ಬಾಯಿ ಮುಚ್ಚಿದ್ದು ನಾಂಡು. ಇತ್ತೆ ಬಾಯಿ ಮುಚ್ಚಿದ್ದಿ ನಾನು ಗೈಸ್. ಯಾನಿದ ಮಸಾಲೆ ರೆಡಿ ಅನ್ಪೆ ಲಕ್ಕ. ನನ್ನ ಅಲ್ಪ ರಾಸಿ ಬಾರ್ದು. ಎನ್ನ ದೆಪ್ಪೋಚು ಮಾರ ಇದೆ ಯಾನ್ ಸರಿ ಇಜ್ಜೆ. ದಾದ ಆತ ಪೊರ್ಲುಲ್ಲರ್ ಬ್ಯೂಟಿಫುಲ್ ಬರೊಂದುಲ್ಲರ್. ಲಕ್ಕ. ನನದಾಗುದಿನ ಅಲ್ಪ ರಾಸಿ ಬಾರ್ದಿನ ಬಾಜನ ದೆಕ್ಕ ನಾಂಡು. ಕೋರಿ ಅಕ್ಕ ಮೂಲು ಬೇಯೊಂದುಲ್ಲೇರು, ಮೇರು ಮುಚ್ಚಿದೀಕ ನಮ್ಮ ಬೇಯಾಡು. ನಮ್ಮ ಒಂಚೂರು ಪೋದು ಪಿದೇಡು ಒಂಚೂರು ದಾದ ಬೇಲೆ ನಾವು ಮಂತ್ ಬರ್ಕ, ಓಕೆನಾ? ಮೇರು ಪಿದೇಡ್ ಮಲ್ಪೊಡು, ಜುಲೈಡೆ ಮಸ್ತ್ ಬೇಲೆ ಉಂಡು ಮಲ್ಪುಗೆ. ಮೇರು ಮಸಾಲ ಕಡೆಯಾಡು, ನಮ್ಮ ಒಂಚೂರು ಪಿದೇಡು ರೀಲ್ಸ್ ತೂದು ಬರ್ಕ, ಓಕೆ ಗೈಸ್? ಇಂದೇ ಕೋರಿ ಎಡ್ಡೆ ಬೇಯೊಂದುಂಡು. ಎಡ್ಡೆ ನೀರು ಬಿಡ್ಕೊಂಡು. ನೀರು ನೀರು ಬಿಡ್ತುನದೆ. ನನಲ ಬೇಯರುಂಡು. ನಲ್ಲ ಬೇಯರುಂಡ. ಸೊ ನಮ್ಮ ಚೂರ್ಲ ನೀರು ಆ್ಯಡ್ ಮಂದು ಜತೆ. ನೀರು ಆ್ಯಡ್ ಮಾಡ್ಕೊಂಡು ನೀತು ನೀರು ಉಂಟು ಆಂಡಲ ಕೋರಿಂದ ಗಟ್ಟಿ ಕೋರಿ ಆತ. ನನಲ ಬೇಯರುಂಡು ಮಸ್ತ್, ನನಲ ಒಂಜಿ ಅರ್ಧ ಗಂಟೆ ಬೇಯೋಡು. ಎಸ್, ಕುಕ್ಕರ್ ದಂಡ ಐತು ಒಂಜಿ 10 ನಿಮಿಷ ಬೇಪುಣ. ಕುಕ್ಕರ್ಡವು. ಆ ಚೋ ಕುಕ್ಕರ್ ದಂಡ ಐತೆ ಸ್ಕಿನ್ ಪೂರ ಪುಣತೆ ಗೈಸ್, ಅವು ಪೂರ ನೈಂಕ ಅದು ಪುಣತೆ ತಿಂದ್ರ ತಿಕ್ಕು ಜವು. ಕೋರಿ ಟೇಸ್ಟ್ ಪೋಪುಂಡು, ವಿಸಿಲ್ ಅನ್ನಾಗ ಟೇಸ್ಟ್ ಪೋಪುಂಡು. ಇತ್ತೆ ನಮ್ಮ ಮಿಕ್ಸಿ ಅರೆಪು ಪೂರ ನಮ್ಮ ಅಂದು ಮಂತುಪ್ಪತ್ತೆ, ಗ್ರೈಂಡ್ ಮಂತುಪ್ಪತ್ತೆ. ಅಪಗ ಮಿಕ್ಸಿ ನೀರು ಒರಿಯುಂಡತೆ, ಆ ನೀರ್ನ ಆ್ಯಡ್ ಮಂತೊಂದು ಲೇರು. ಈತ ನೀರು ಆಂಡ ಯಾವ. ಇದು ಕೂಡ ಬೇಯರೋಣಿಗೆ ಒಂಜಿ ಅರ್ಧ ಗಂಟೆ ಆಡಲ ಬೇಯೋಡತೆ. ಅರ್ಧ ಗಂಟೆ ಬೇಯೋಡು. ಅರ್ಧ ಗಂಟೆ ಆಯ್ತಾಂಡ ಒಂದು 20 ನಿಮಿಷ ಆಂಡಲ ಬೇಯೋಡು. ಬೇಯಾಡು. ಖಾರ ಎದುರುಡೆ ತೋಜುನು ಕೋರಿದ. ಏರೇ ಪೂರ ಈ ಟೈಜನ್ ಕೋರಿದ ಕಾರ್ ಇಷ್ಟ ಪಲ್ಲೆ ಗೈಸ್? ಎಂಕ್ ಇಷ್ಟ. ಮೆರೆಗೆ ಇಷ್ಟ, ಎಂಕ್ ಸ್ಕಿನ್ ಇಷ್ಟ, ಸ್ಕಿನ್. ಸೊ ಒಂದು ಬೇಯಡೆ ಎಡ್ಡೆ ಪೊರ್ಲು. ಕೋರಿ ಮುಕ್ಕಾಲು ಬಸ್ ಬೇಯ್ತಾ ಅಂದ, ನಾನು ಒಂದು ಕಾಲು ಬಸ್ ಮಾತ್ರ ಬೇಯ್ಯರ ಒಪ್ಪುನು. ಬೇಯ್ತಂಡ ತೋಷ್ಪಾಲೆ. ಮುಕ್ಕಾಲು ಬಸ್ಸಿ ಬೇಯ್ತುಂಡು ಗೈಸ್. ನಾನೊಂಜಿ ಕಾಲು ಬಸ್ಸಿ ಬೇಯರುಂಡುಗೆ. ಐದು ಬೊಕ್ಕ ಅಪಗ ನೀರುಳ್ಳಿದ, ನೀರುಳ್ಳಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಂಡತ. ಇತ್ತೆ ನೀರುಳ್ಳಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಣ. ಯಾಕೆ ಪುಳಿ ಬಾರ್ದಾರತೆ? ಒಂಚೂರು ಪುಳಿ ಪಾಡ್ದೆ. ಓಕೆ. ಅವೇನು ಪಾಡೋದು. ಈ ಕಜಿಪ್ ಮಾತ್ರ ಪಕ್ಕಾ ಪೂಜತೆ ಫಟಾಫಟ್ ಒಂದು. ಪಟ ಪಟ ಪುಚ್ಚಿಂದ ಬೇಯರೆ. ಬೇಯರ್ನೆ. ಮಸ್ತ್ ಕೊಡ್ತದ. ಅರ್ಧ ಗಂಟೆ ಅಣ್ಣಲ ಬೋಡ್ ಬೇಯರೆ. ಕುಕ್ಕರ್ ಡಣ ಬೇಗ ಹಾಕೋಣ. ಟೇಸ್ಟ್ ಪೋಪು. ಕುಕ್ಕರ್ದ ಟೇಸ್ಟ್ ಬೋಪುಂಡು ಆತೆ. ಪಾಪ ಮೆರ್ನ ಎನರ್ಜಿ ಪೂರ ವೇಸ್ಟ್ ಮಲ್ತದ್ದು ಕಜಿಪ್ ಮಲ್ತೊಂದು ತೂಲೆ ಗೈಸ್. ಎನರ್ಜಿ ಅತ್ತೆ ಅಂಕ ಬೇಗಾರ ಒಂದುಂಡೆ ಮುಸುಂಡು ಇಡೀ ನೀರು ಜಾತ ಒಂದುಂಡು ಸೆಕೆ ಪುನೀತ್. ಸೆಕೆ. ಅವು ಉಂಡು ಅತ್ತೆ. ಆ, ಕೋರಿದ ಕಾರ್ ತೂಲೆ ಗೈಸ್, ಕೋರಿದ ಕಾರ್. ಒಂದು ಒಂಚೂರು ಒಂಜಿ ಒಂಜಿ ನಿಮಿಷದ ತುಂದು ಅವಳು. ಬೇಯಡಾ. ಐದು ಬೊಕ್ಕ ಪುಳಿ ಮುಂಚಿ ಪಾಡ್ನ ಆಂಡ್. ಓಕೆ ಇಂದು. ಪುಳಿ ಮುಂಚಿ ಪಾಡಿ ಬೆಟ್ಟಿಗೆ ಇಂದು ಅಪ್ಪಣ ಈಗ ಸರಿ ಕೋರಿ ಬೇಯೋಡು. ಕೋರಿ ಸರಿ ಬೇಯಾಡು. ಐದು ಬೊಕ್ಕ? ಐದು ತಕ್ಕ ಪುಳಿ ಮುಂಚಿ ಪಾಡು. ಐದು ಪುಳಿ ಮುಂಚಿ ಪಾಡೊಡಿಗೆ. ಪುಳಿ ಮುಂಚಿ ಪಾಡುವಕ್ಕ ಕೋರಿ ಜಾಸ್ತಿ ಬೇಯರೆ ಗಟ್ಟಿ ಅಂಡ ಬೇಯರ ಆಪುಜಿ. ಓಕೆ ಓಕೆ, ಬೊಕ್ಕ ನಮಕ್ ಒಂಜಿ ವೇಳೆ ಸುಕ್ಕಂದು ಬೋಡಿ ತಂಡ ಐಕ್ ತಾರೆ. ಐಕೆ ತಾರೈ ಪೆರೆ ತಾರೈ ಪೆರೆದು ಗ್ರೈಂಡ್ ಮಂತ್ ಪಾಡ್ನಾಣತೆ. ಓಕೆ, ಅಂಡ್ ಬೊಕ್ಕ ದಾದೆ ಗೊತ್ತಿನ ಗೈಸ್, ಕೆಲವೇರು ಅರೇಪು ಪಾಡ್ನೆರ್ದು ದುಂಬೆ ನೆತ್ತ ಟೇಸ್ಟ್ ಉಪೆರತೆ. ನೆತ್ತ ಟೇಸ್ಟ್ ಎಡ್ಡೆಪುಂಡು. ಬೇಪುನೆರ್ದು ದುಂಬೆ ದೆತ್ತುಂದು ತಿನ್ನಗುಂಡತೆ, ಎಡ್ಡೆಪುಂಡು. ಬಟ್ ಯಾನ್ ಎಂಕ್ ಲೈಕ್ ಆಪುಜವು. ಶುಂಠಿ ಬೆಳ್ಳುಳ್ಳಿ. ಶುಂಠಿ ಬೆಳ್ಳುಳ್ಳಿ ಇಡು ಪೂರ ಮಸಾಲಾಡು ಕೋರಿ ಬೇಯ್ತುಪ್ಪುಣತೆ ನಮ್ಮ ಒಗರ್ನೆಡು ಅವೇನೆ ಕೆಲವೆಡ್ದಿತ್ತು ಸೂಪ್ ಟೈಪ್ ಪರ್ಪೆರತೆ ಅಮ್ಮ. ಕೋರಿ ಬೇಯ್ದಿಲ್ಲ, ಎಡ್ಡೆ ಬೇಯ್ದಿಲ್ಲ. ಬೇಯ್ದುಂಡ. ಎಸ್. ಕೋರಿ ಬೇಯ್ಯೊಂದು ಬರ್ತದೆ. ಇತ್ತೆ ನಮ್ಮ ಕಡೆ ತಿನ್ನ ಮಸಾಲೆ ಒಂದು ಬಾಡ್ನ. ಇತ್ತೆ ನಮ್ಮ ಕಡೆ ತಿನ ಪುಳಿ ಮುಂಚಿ. ಪುಳಿ ಮುಂಚಿ ಇಂದೆ ಕಲರ್ ತೂಲೆ ಗೈಸ್, ಕೆಂಪು ಕೆಂಪು ಕೆಂಪುಂಡು. ಸೊ ಈ ಪುಳಿ ಮುಂಚಿನ ಆ್ಯಡ್ ಮಂತ ನಾನು ಅಡೆಗೆ ನಮ್ಮ ಕೋಲಿ ಪುಲಿ ಮುಂಚಿ ರೆಡಿ ಆಪುಜಿ, ಬೇಯರುಂಡು ಮಸ್ತಾತೆ. ಆಮೇಲೆ ಒಂದು ಕಾಲು ಗಂಟೆ ಬೇಯೋಡು. ಇಂದ ಚಪಾತಿ ಮಲ್ಪೋರಾ? ಚಪಾತಿ ಅನ್ಪೋರಿ. ಚಪಾತಿ ಉಂಡತ ಐಟ ತಿನ್ನು. ಸೊ ಕೂಡ ಒಂಚೂರು ಮಿಕ್ಸ್ ಮನ್ಪೊಡತೆ. ಖಾರ ಬಿತ್ತು ಬರೋನು ಉಂಡು. ಇರೆಗೆ ಇಷ್ಟ ಅದ ಈಗಲೇ ತೊಂಬರ್ಪಿನೋ ಮಲ್ಲಿಕಾ ಮಲ್ಲಿಕಾ ಅಂತ ದಾದನ್ ಬರಮ್ಮಿ ನೇ ಇರೇನು ಲೆಪ್ಪು ನೋವು ಮಲ್ಲಿಕಾ ಮಲ್ಲಿಕಾ ಅಂದ್. ಖಾರಡು ಹೋಗುದಿಲ್ಲ ನೋಡು. ಅತ್ತಯ್ಯೇ ಮುರ ನಿಂಚೆ ನಮ್ಮ ಕೋರಿ ಮಲ್ತೊಂದುಲ್ಲತೆ ಬೋರಾ ಪೂಜಾರಿಗ್. ನಿಕ್ಕು ಕೋರಿ ಅವಡತ ಬಾಕಿ ದಾಪು ಜಾತ. ಸೊ ಎಂಕ್ ಮೀನು ಜಪ್ಪುಜಿ ಗೈಸ್, ಮೀನ್ ಎಂಕ್ ಆಪುಜಿ. ನಾನೊಂದು 10 ನಿಮಿಷ ನೋಡು. ಬೇಡ 10 ನಿಮಿಷ. ಸೊ 10 ನಿಮಿಷ ಬುಡ್ದು ತಿಕ್ಕ guys. Okay, colour ತೂಲೆ guys, ಪುಳಿ ಮುಂಚಿದ ಕಲ್ಲರ್ ತೂಲೆ. ಈ ತೇರ್ನ ಕಾರ್ ದೆಂಗ ದುಗುಲ್ಲುಂಡಿ. ಕಾರ್ ಬಲ್ತಿನ ಅಂದೆ. ಪುಳಿ ಮುಂಚಿ ರೆಡಿ ಆಂಡ್. ಈತ್ ತಿಕ್ಲ ದಿಯೋಲಿ ಪಂಡ ಈತ್ ದಪ್ಪಲ ದಿಯೋಲಿ. ನೀರು ಬಡಿತಿನ ನೀರ್ಲ ಮನ್ಪುಲೈತೆ, ನೀರು ಬಡ್ಚಾ ನಮಕ್ ಈತೆ ದಪ್ಪ ಪಡ್ತು. ಕೆ ಮಮ್ಮಿ, ಒಂಚೂರು ಟೇಸ್ಟ್ ಕೊರ್ಲೆಮ್ಮ. ಉಪ್ಪು ಪುಳಿ ಖಾರ ಪೂರ ಸರಿ ಪಾಡ್ದಾರ ತುಕ ತೋಡ ಟೇಸ್ಟ್ ಊದುದು ಕೊರ್ಲೆ ಇಜಿನ ಇದು ಬರ್ ಕೈಕ್ ಪಾಡು ನೀ ಅಬ್ಬು. ಆಹಾ, ಕಾರುಂಡಿ. ಖಾರ ಉಂಡು ಗೈಸ್, ಸೂಪರ್ ಆತುಂಡು. ಟ್ರೈ ಮನ್ಪುಲೆ ಓಕೆನಾ? ಪುಳಿ ಮುಂಚಿ ಬೊಕದಾಗುತ್ತನೆ ಗೈಸ್. ಈ ಬಿಸಾಲೆಡ್ ಕಜಿಪ್ ಮಂತ್ ನೋಡತ್ತೆ, ಟೇಸ್ಟೇ ಬೇತೆ, ಸೂಪರ್ ಅಪ್. ನೆಕ್ಸ್ಟ್ ಅದೇವು. ಒಂಜಿ ಚಮಚ ತುಪ್ಪ. ತುಪ್ಪ ಒಂಜಿ ಚಮಚದಾತು ತುಪ್ಪ ಆ್ಯಡ್ ಮಂತೊಂದುಲ್ಲೆರ್. ಉಂದು ರುಚಿ ಕೊರ್ಪುಣತೆ ಕೋರಿಗ್. ಸೊ ಯಾನ್ ದಾದ ಪನೊಂತೆ ಗೈಸ್, ಆ ನಮ್ಮ ಕೋರಿದ ಕಜಿಪು ಅತನ ಮೀನ್ದ ಕಜಿಪು ಪೂರ ಬಿಸಾಲೆಡ್ ಮಂತುಂಡತ್ತೆ ಅವು ಟೇಸ್ಟೇ ಬೇತೆ ಅತೇ ಮೈ ದಾದಾನ್ ಪರ್. ಅಂದ್ಯಾ? ಹಾ. ಟೇಸ್ಟ್ ಆಪುಂಡು. ಟೇಸ್ಟ್ ಆಪುಂಡು. ಪಂಡ ನಮ್ಮ ಸ್ಟೀಲ್ದ ಬಾಜನಡ್ ಪೂರ ಮಂತುಂಡತ್ತೆ, ಆತ ಟೇಸ್ಟ್ ಕೊರ್ಪುಜಿ. ಬಿಸಲೆದ ಮಣ್ಣದ ಬಾಜನಡ್ ಮಂತಿನ ಆತ ಟೇಸ್ಟ್ ಉಂಡತೆ, ಐಟ್ ಬರ್ಪುಜಿ. ಸೊ ಇತ್ತೆ ಲಾಸ್ಟಿಗೆ ಫೈನಲ್ ಅದು ಕೊತ್ತಂಬರಿ ಸೊಪ್ಪು ಪಾಡೊಂದುಲ್ಲೇರು. ಕೊತ್ತಂಬರಿ ಸೊಪ್ಪು ಪಾಡ್ನ ನಮ್ಮನ ಪುಳಿ ಮುಂಚಿ ready. Spicy spicy ಪುಳಿ ಪುಳಿ ಮುಂಚಿ ಖಾರ ಆತನ ಸುಮಾರು. ತುಪ್ಪ ಬೋಡ್ತಾನೆ ಒಂದು ಚಮಚ ಪಾಡೋಲಿ. ಅದೇ. ತುಪ್ಪ ಬೋಡಿ ತಿನ್ನಕ್ಕೆ ಕೂಡ ಒಂದು ಚಮಚ ಪಾಡೋಲಿ. ಬುಡ್ಚಿ ಯಾವು? ಒಂಜಿ ಚಮಚನೆ. ಹ್ಞೂ, ತೂಲೆ ಗೈಸ್, ಎಂಚ ಆತನ ತುಲಿಂದಿ. ನಾನು ಚಪಾತಿಗೆ ಬೋಡಿತನ, ಚಪಾತಿಗೆ ಪರಾಟ ಬೋಡಿತನ, ಪರಾಟದ ಅತ್ತಂಡ ರೈಸ್ಗ್ಲ ಒಂದು ತಿನ್ ರೆಡ್ ಆಪುಂಡು ಗೈಸ್, ಓಕೆನಾ? ಸೊ ಪುಳಿ ಮುಂಚಿದ ಪುಳಿ ಮುಂಚಿ ಎಂಚಾಣನ್ ತೂಲೆ, ಪಲ್ಲೆ, ಟ್ರೈ ಮನ್ಪ್ಲೆ, ಓಕೆನಾ? Gas off on. Okay guys, ಇಂದೇ ಪುಳಿ ಮುಂಚೆನ ಕೈಟುಂಡು ಇತ್ತರ ಪುಗೆ ಪೋಂದುಂಡು. ಬಿಸಲೆಡ್ ಅಲ್ಪ ಆಯ್ನ ಬೆರಿಕ್ಕೆ ಪಾಡೊಂದು ಪತ್ತೊಂಬ ಇದೆ. ಟೇಸ್ಟ್ ಮಲ್ಪುಗ ಅಂದು ಎಂಚಾತನ ಪನ್ಪೆ. ಬಾ ಬಾಯ್ ನೀರು ಬರೋದುಂಡು ಮಾರ ಪುಳಿ ಮುಂಚಿ ತುನಗ. ದೊಲ್ಲೆ ಅರಿಯೊಂದುಂಡು. ಫಸ್ಟ್ ಒಂದು ಅರೆಪುದುಕ ಎಡಾತಂಡು. ಖಾರ ಮಾತ್ರ ಒಂತೆ ಜಾಸ್ತಿ ಆತಂಡು. ಅವು ಬೆಚ್ಚ ಬೆಚ್ಚ. ಬೆಚ್ಚ ಬೆಚ್ಚತೆ. ಬೊಕ್ಕ ಏನ್ ಎಕಡೆ ಪಂಡೈತೆ ಒಂತೆ ಖಾರ ಬೊಡಿ ತಿನ್ನಕು ನಲ್ಲ ಒಂಚೂರು ಸ್ಪೈಸ್ ಮಲ್ಪ್ಲೇಂದು ಆಡ್ ಮಲ್ಪ್ಲೇಂದು ಬೊಚ್ಚಾವೆ ಆತೆ. ಯಾವು ಖಾರ ಆತಂಡು. ಅಂದೇ ಒಂದು ಸ್ಕಿನ್ ತೋಜುಂಡೆ, ಕೋರಿದ ಸ್ಕಿನ್ ನಿಂಗೆ ಮಸ್ತ್ ಇಷ್ಟ ಅವಲ. ಈ ನಮ್ಮ ಇಂಚ ಕೋರಿದ ಎಂಕ್ ಇಷ್ಟ ಆತ್, ಗಟ್ಟಿ ಕೋರಿದ ಸ್ಕಿನ್ ಉಂಡತೆ, ಹಿಂಗೆ ಮಸ್ತ್ ಇಷ್ಟ. ಬೆಚ್ಚ ಉಂಡು ಗೈಸ್, ಬೆಚ್ಚಾವು. ಕಲರ್ ತುಲೆ, ಕಲರ್ ಅಂದೆ ಸೂಪರ್ ಇಜ್ಜಾ? ಟ್ರೈ ಮನ್ಪ್ಲೆ ಇಲ್ಲಡು. ಬೊಕ್ಕ ನಿಕುಲೆಂಚ ಕೋರಿ ಪುಳಿ ಮುಂಚಿ ಮನ್ಪೊರಂದು ಪಲ್ಲೆ. ಪಂಡ ಎಂಕ್ಲ ಡಿಫ್ರೆಂಟ್ ಸ್ಟೈಲ್, ನಿಕ್ಲ ಸ್ಟೈಲ್ ಚೇಂಜಸ್ ಇತ್ತನ ಪಲ್ಲೆ, ಓಕೆನಾ? ಎಡ್ಡ ಬೇಜುಂಡು. ಎಳ್ಳು ಬಿಡ್ತೀನಿ ಮಮ್ಮಿ, ಎಡ್ಡ ಎಳ್ಳು ಬಿಡ್ತೀನಿ ಕೋರಿ. ಕೋರಿ ಎಡ್ಡೆ ಬೇಯೋಡು. ತಿಂದು ಮುಗಿಪ, ಓಕೆನಾ? ಬಾಕೋಸೂರಲ್ಲಕ್ಕ ನಿಂಗೊಂದು ನಿನ್ನ వచ్చిన ಬೊಕ್ಕ ಪುಳಿ ಮುಂಚೆ ಎಂಚಾಣನ್ ಪಲ್ಲೆ. ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ ಅಂಚಿನ ಫ್ರೆಂಡ್ಸ್ ನಾಕ್ಲೊಟ್ಟಿಗೆ. ಬೇತೆ ಹೂವಾನೆಲ್ಲ ರೆಸಿಪಿ ಬೋಡಿತ್ತನ ಕಮೆಂಟ್ ಇಡ್ ಪಾಡ್ಲೆ. ಹೂವಾನೆಲ್ಲ ಮನ್ಪೊಡೊಂದು ಇತ್ತಂಡ ಅಮ್ಮಗ್ ಗೊತ್ತಿತ್ತು ನೇನಾರ ಖಂಡಿತವಾದ್ಲು ಟ್ರೈ ಮನ್ಪವೆ. ಒಕೊಂಜಿ ಬೂತಾಯಿ ಪುಳಿ ಮುಂಚಿದ ಒಂಜಿ ಮನ್ಪ್ಲೆ ಪಂದಿತ್ತೇರು. So next try ಮನ್ಪವೆ ಅನ್ನು ಬೂತಾಯಿ ಪುಳಿ ಮುಂಚಿ ಒಂಜಿ ಮನ್ಪೋಡು. ಎಲು ಬುಟ್ಪುಂಡು ಶೋಕು. ಎಲು ಬುಡ್ನೇಟ ನಮ್ಮ ಬೇಪಾಂಡ ಉಂಡತೆ ಕೋರಿ ಬೇಯ್ದು ಅರ್ಥ. ಕುಕ್ಕಡ ಪೂರ ಬೇಪಾದ ಮತ್ತೆ ಪೋಚಿ ಗೈಸ್. ಇಂಚೆ ಒಂಚೂರು ಟೈಮ್ ದೆತ್ತೊಂಡಲ್ಲ ಮಲ್ಲೆಜ್ಜಿ. ಬಿಸಾಲೆಡೋರ ಮಂತು ತೂಲಿ, ಟೇಸ್ಟೇ ಬೇತೆ. ಆ್ಯಂಡ್ ಓಕೆ, ನನ್ನ ಒನಸ್ ಮಲ್ಪೆ. ಉಂದೆನ್ ಇಂಚೆನೆ ತಿಂಡ್ರೆ ಎಂಕ್ ಬೊಡಿ ಉಂಡು. ಸೊ ಅಂಚ ಅದು ಒನಸ್ ದೊಟ್ಟಿಗೆ ಸೇರ್ಪಾದು ತಿನ್ಕ. ಇಷ್ಟ ಆದಿತ್ತು ನಂಜಿ ಲೈಕ್ ಮನ್ಪ್ಲೆ, ಅಂಚನೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಡಿಗೆ ಶೇರ್ ಮನ್ಪ್ಲೆ. ಫಸ್ಟ್ ಟೈಮ್ ನಮ್ಮ ಚಾನಲ್ ತೋದಿತ್ತಾರನ ದಾದ ಮನ್ಪೊಡೊಂದು ಗೊತ್ತುನತೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಸೊ ನನ್ನ ನಮ್ಮ ನೆಕ್ಸ್ಟ್ ಒಂಜಿ ಸ್ಪೆಷಲ್ ರೆಸಿಪಿ ದೊಟ್ಟಿಗೆ ತಿಕ್ಕಗ ಓಡಲ್ಲ. ಆತ್ನಿಟ tata, bye, see ya, take care.